ಬಂಟರ ನೃತ್ಯ ವೈಭವ 2025 ಉದಿಪಣ್ಣದ ಲೇಸ್ ಇತ್ತೆ ವೇದಿಕೆ ನಡಪೆರುಂಡು ಇನ್ನಿತ ಈ ಪೊರ್ಲುದ ಲೇಸಿದ ಉದ್ಘಾಟಕರಾದ ಶ್ರೀ ಲಯನ್ ಚಂದ್ರ ಶೆಟ್ರು ಮಾಲಕೆರೆ ಕಾಂಫರ್ಟೀನ್ ದೇರ್ಲಕಟ್ಟೆ ಬೇರೆ ನಮ್ಮೊಟ್ಟಿಗೆ ಪೊರ್ತುಗು ದುಂಬತ್ತ ಸೇರೊಂದೇರೆ ಈ ಸಭೆತ ಅಧ್ಯಕ್ಷತೆನೆ ಶ್ರೀ ರವೀಂದ್ರ ರೈ ಕಲ್ಯಮಾರ್ ಅಧ್ಯಕ್ಷರೇ ಬಂಟರ ಸಂಘ ಉಳ್ಳಾಲ ವಲಯ ಬೇರೆ ವಹಿಸೊನ್ನೆರುಳ್ಳೇರೆ ಗೌರವ ಉಪಸ್ಥಿತಿಡೆ ಶ್ರೀಮತಿ ರೂಪಕಲಾ ಎಸ್ ಆಲ್ವಾ ತುಳು ಕನ್ನಡ ಬರಹಗಾರ್ತಿ ನಮ್ಮ ಮೋಕೆದ ರೂಪಕ ನೆಟ್ ಪಾಲ್ದೆತುನೆರುಳ್ಳೇರೆ ನಮ್ಮೊಟ್ಟಿಗೆ ವಲಯದ ಮಾಜಿ ಅಧ್ಯಕ್ಷರನ್ನಕಲೆ ಉಪಸ್ಥಿತರುಳ್ಳೇರೆ ಶ್ರೀ ಕೆ ಚಂದ್ರರಾಜ್ ಸಡ್ಡೆ ಅಂತ ಗೊತ್ತಾರ ಗೊತ್ತು ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ಅಂಚನೆ ಶ್ರೀ ಸುರೇಶ್ ಚೌಟ ಕಕ್ಕೆ ಮಜಲ್ ಬೇರೆ ಮೇಕಲ್ ಮಾತಾ ನಮ್ಮೊಟ್ಟಿಗೊಳ್ಳೇರೆ ಅಂಚನೆ ವಿಶೇಷ ಅತಿಥಿಲಾದ ಶ್ರೀ ದೇವಿ ಚರಣ್ ಶೆಟ್ಟಿ ಕಾರ್ಯಾಧ್ಯಕ್ಷರು ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ಮಂಗಳೂರು ಮೇಕಲುಳ್ಳೇರೆ ಮೇಕಲಿನ ಮಾತೆರೆಲ್ಲ ವಲಯಾಧ್ಯಕ್ಷರು ಮಂತರ್ ಮೇಕಲೆ ತಂದು ಬರಡೊಂದು ವಿನಂತಿ ಮಲ್ತುಣ್ವೆ. ಮಲ್ಪಡು ಬಂಡದು ಶ್ರೀ ನಿಶಾಂತ್ ಶೆಟ್ಟಿ ಅಧ್ಯಕ್ಷರೇ ಯುವ ವಿಭಾಗ ಬಂಟರ ಸಂಘ ಉಳ್ಳಾಲ ವಲಯ ಮೇರಡ ವಿನಂತಿ. ವೇದಿಕೆಡೆ ಉಪ್ಪುನಂಚಿನ ಗಣ್ಯರೇ ಬೊಕ್ಕ ವೇದಿಕೆಡೆ ಉಪ್ಪುನಂಚಿನ ಎದುರುಪ್ಪುನಂಚಿನ ಮಹಿಳೆಯರೇ ಬೊಕ್ಕ ಮಹನೀಯರೇ ಕಗ್ಗ ಮಂಕುತಿಮ್ಮನ ಕಗ್ಗಡು DVG ಒಂಜಿ ಪಾತ್ರ ಬಂಪೇರು ಒಮ್ಮೆ ಹೂ ದೋಟದಲ್ಲಿ ಒಮ್ಮೆ ಕಳೆ ಕೂಟದಲ್ಲಿ ಒಮ್ಮೆ ಸಂಗೀತದಲ್ಲಿ ಒಮ್ಮೆ ಶಾಸ್ತ್ರದಲ್ಲಿ ಒಮ್ಮೆ ಸಂಸಾರದಲ್ಲಿ ಮತ್ತೊಮ್ಮೆ ಮೌನದಲ್ಲಿ ಬ್ರಹ್ಮಾನುಭವಿಯಾಗೋ ಮಂಕುತಿಮ್ಮನ್. ಈ ಕಲೆ ಶಾಸ್ತ್ರ ಸಂಗೀತ ನೃತ್ಯ ವೈಭವ ಇಂಚಿನಂಡು ಇಂದೇತ ರಸಾನುಭವಡು ಇನಿ ಬ್ರಹ್ಮಾನುಭವನ ತೊಂದರೆ ಬೈದನಂಚಿನ ಮಾತಾ ಬಂಟ ಬಾಂಧವ್ಯರೆಗ್ಲ ಸಮಾಜ ಬಾಂಧವ್ಯರೆಗ್ಲ ಎನ್ನ ಹೃತ್ಪೂರ್ವಕವಾಯಿನಂಚಿನ ಪ್ರಣಾಮಲು. ಇನಿ ಈ ಒಂಜಿ ನೃತ್ಯ ವೈಭವನು ಉದ್ಘಾಟನೆ ಮಲ್ಪರೆ ಉದಿಪನ ಮಲ್ಪರೆ ನಮ್ಮೊಟ್ಟಿಗೆ ಮಲ್ಲಮಲ್ಲ ವ್ಯಕ್ತಿಲು ನಮ್ಮ ಜೊತೆಗುಳ್ಳೇರಿ ಅವು ನಮ್ಮ ಭಾಗ್ಯ. ಸುರುಕಾದೆ ಈ ಒಂಜಿ ಉದಿಪನದ ಲೇಸಿಗೆ ಮುಖ್ಯ ಅತಿಥಿಲಾದ ಬೈದನಂಚಿನ ಉದ್ಯಮ ಕ್ಷೇತ್ರಡು ಎಡ್ಡೆ ಪುದರ್ ಮಲ್ತದೆ ಅಂಚನೆ ಸಮಾಜದ ಸರ್ವ ಬಾಂಧವ್ಯರೆಗ್ಲ ಸಹಕಾರ ಕೊರೊಂದುಪ್ಪುನಂಚಿನ ಲಯನ್ ಚಂದ್ರಹಾಸ್ ಶೆಟ್ರು ಮಾಲಕೆರಾಯನಂಚಿನ ಕಂಫರ್ಟ್ಸ್ ಇನ್ ದತ ಮಾಲಕೆರು ಅರೆಗೆ ಉಳ್ಳಾಲ ವಲಯ ಬಂಟ ಸಂಘದ ವತಿರ್ದೆ ಹೃತ್ಪೂರ್ವಕವಾದ ಸ್ವಾಗತ ಕೊರೊಂದುಲ್ಲೆ. ಇನ್ನಿತ ಉದ್ಘಾಟಕರು ಲಯನ್ ಚಂದ್ರಹಾಸ್ ಶೆಟ್ರಿಗೆ ವಲಯದ ಮಾಜಿ ಉಪಾಧ್ಯಕ್ಷರಾಣಿಂಚಿನ ಪ್ರಸಾದ್ ರೈ ಕಲಿಬಾರ್ ಬೇರೆ ಮಂತರ್ಮೆ ಬರ್ತದೆ ಅರಿಣ ಮೋಕೆಡು ಎದುಕೊಂಡೊಂದು ವಿನಂತಿ ಮಲ್ತುಣ್ವೆ. ಶಾಲು ಬೊಕ್ಕ ಸ್ಮರಣಿಕೆ ಅಂಚನೆ ಪುಷ್ಪದ ಗೌರವ ಕೊರ್ದು ಅರಿಣ ಎದುಕೊಂಡೊಂದು ವಿನಂತಿ ಮಲ್ತುಣ್ವೆ. ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಾಯಿನಂಚಿನ ಶ್ರೀ ರವೀಂದ್ರ ರೈ ಕಲ್ಲಿಮಾರು ನಮ್ಮ ಬಂಟರ ಸಂಘ ಉಳ್ಳಾಲ ವಲಯದ ಅಧ್ಯಕ್ಷರು ಅರೆನ್ಲ ಈ ಒಂಜಿ ಬಂಟರ ನೃತ್ಯ ವೈಭವದ ಉದಿಪನದ ಲೇಸಿಗೆ ಎನ್ನ ಉಡಲ್ ದಿಂಜಿದೆ ಯಾನೆ ಸ್ವಾಗತ ಮಲ್ತೊಂದಲ್ಲ. ವಲಯದ ಮಾಜಿ ಉಪಾಧ್ಯಕ್ಷರಾಣಿಂಚಿನ ಜಗದೀಶ್ ರೈ ಬೆಲ್ಮಾ ಬೇರೆ ವೇದಿಕೆ ಬರ್ತದೆ ಸ್ಮರಣೆಗೆ ಬೊಕ್ಕ ಶಾಲದ ಗೌರವ ಕೊರಡೊಂದು ವಿನಂತಿ ಮಲ್ತೊಂಡೆ. ಈ ನೃತ್ಯ ವೈಭವದ ಉದಿಪನದ ಲೇಸಿಗೆ ಗೌರವದ ಉಪಸ್ಥಿತಿ ಉಪುನಂಚಿನ ತುಳು ಕನ್ನಡ ಬರಹಗಾರ್ತಿಯಾದ ಸಾಹಿತ್ಯ ಲೋಕಡು ತನ್ನ ಛಾಪು ಮೂಡಿಸಾಯಿನಂಚಿನ ಶ್ರೀಮತಿ ರೂಪಕಲಾ ಎಸ್ ಆಳ್ವ ಮೇರೆನ್ಲ ಉಳ್ಳಾಲ ವಲಯ ಸಂಘದ ಲೆಕ್ಕೋಡು ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲ. ಮಾಜಿ ಉಪಾಧ್ಯಕ್ಷೆ ಶ್ರೀಮತಿ ಶಾರದಾ ಶೆಟ್ಟಿ ಬತ್ತದ ಶಾಲು ಬೊಕ್ಕ ಸ್ಮರಣಿಕೆ ಗೌರವ ಕೊರಡೊಂದು ವಿನಂತಿ ಮಲ್ತೊಂಡೆ.
ನಮ್ಮೊಟ್ಟಿಗೆ ಇನಿ ಇಂಟರ್ನ್ಯಾಷನಲ್ ಬಂಟ್ಸ್ ವೆಲ್ಫೇರ್ ಟ್ರಸ್ಟ್ ನೇತ ಕಾರ್ಯಾಧ್ಯಕ್ಷರಾಯನಂಚಿನ ದೇವಿಚರಣ್ ಶೆಟ್ರ್ ಉಲ್ಲೇರು ನಮ್ಮ ವಲಯಗಾವಡೆ ಬಂಟ ಸಮಾಜಗಾವಡೆ ಏಪಲ ಸಂಪೂರ್ಣ ತನು ಮನದ ನಡೆದು ಸಹಕಾರ ಕೊರ್ಪುನಂಚಿನ ಶ್ರೀ ದೇವಿಚರಣ್ ಶೆಟ್ರ್ ಮೇರೆಗ್ಲ ಹೃತ್ಪೂರ್ವಕವಾಯಿನ ಸ್ವಾಗತ. ಶ್ರೀ ದೇವಿಚರಣ್ ಶೆಟ್ರಿಗೆ ಹಿರಿಯರನಂಚಿನ ಸಂಜೀವ ಶೆಟ್ಟಿ ಅಮಲ ಮಗರು ಮಂತರ್ಮೈ ಬತ್ತದ ಶಾಲು ಬಕ್ಕ ಸ್ಮರಣಿಕೆದ ಗೌರವ ಕೊರಡೊಂದು ವಿನಂತಿ ಮಲ್ತೋಣ. ಅಂಜನೆ ಇನಿ ನಮ್ಮೊಟ್ಟಿಗೆ ಮತ್ತರ್ಮೇಡು ಆಸೀನರಾದ ಪುನಂಚಿನ ಮಾಜಿ ಅಧ್ಯಕ್ಷರಾಯಿನಂಚಿನ ಚಂದ್ರಹಾಸ ಅಡ್ಯಂತಾಯ ಕುತ್ತಾರ ಗೊತ್ತು ಮೇರನ್ಲ ವಲಯ ಸಂಘದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಾಡ್ತದಲ್ಲ. ನಮ್ಮ ಮಾಜಿ ಅಧ್ಯಕ್ಷರು ಚಂದ್ರಾಶ್ ಶ್ರೀ ಪಿ ಡಿ ಶೆಟ್ಟಿ ಮೇರೆ ಮಂತರ್ಮೈ ಬತ್ತದ ಶಾಲದ ಗೌರವ ಅಂಜನೆ ಸ್ಮರಣಿಕೆನ ಕೊರಡು ಪಂಡದು ವಿನಂತಿ ಮಲ್ತಾನ. ನಮ್ಮೊಟ್ಟಿಗೆ ಮತ್ತರ್ಮೇಡೆ ನನೊಂಜಿ ನಿಕಟಪೂರ್ವ ಅಧ್ಯಕ್ಷರಾಯಿನಂಚಿನ ಶ್ರೀ ಸುರೇಶ್ ಚೌಟ ಕಕ್ಕೆ ಮಜಲು ಮೇರುಲ್ಲೇರು ಮೇರ್ಲ ನಮ್ಮ ಪ್ರತಿಯೊಂಜಿ ವಲಯ ಸಂಘದ ಇತ್ತದ ಹೆಂಚಿನ ಕಾರ್ಯಚಟುವಟಿಕೆಲಿತ್ತನಲ್ಲ ಐಟ್ ಒಂಜಿ ಸಕ್ರಿಯವಾದ ಭಾಗವಹಿಸುನಿ ಮಾತ್ರ ಅಂತ ಸಂಪೂರ್ಣ ಸಹಕಾರ ಕೊರ್ದು ಐತ ಯಶಸ್ಸಿಗೆ ಕಾರಣೀಭೂತರಾವುನುಲ್ಲೇರಿ ಅರೆಲ್ಲ ಈ ಒಂಜಿ ಉಳ್ಳಾಲ ವಲಯ ಬಂಟ ಸಂಘದ ವತಿರ್ದು ಹೃತ್ಪೂರ್ವಕವಾಯಿನ ಸ್ವಾಗತ ಮಾಡ್ತೊಂದಲ್ಲೇ. ಶ್ರೀ ಸುರೇಶ್ ಚೌಟ ಬಾಕರಾಡಪ್ಪ ಮುನ್ನೂರು ಮೇರೆ ಬದ್ದದ ಶಾಲ್ ಬಕ್ಕ ಸ್ಮರಣಿಕೆದ ಗೌರವ ಕೊರಡೊಂದು ವಿನಂತಿ ಮಲ್ತೋಣ. ಜೊತೆ ಕಾರ್ಯದರ್ಶಿ ಪ್ರಭಾಕರಾಡಪ್ಪ ಮೇರೆ ಹಿಡಿದು ಶಾಲು ಬಕ್ಕ ಸ್ಮರಣಿಕೆದ ಗೌರವ ನಿಕಟಪೂರ್ವ ಅಧ್ಯಕ್ಷರ ಸುರೇಶ್ ಚೌಟ ಕಾಕೆ ಮಜಾಲ ಮೇರೆಗೆ. ಅಂಚನೆ ಮತ್ತರ್ ಮೆಡಿಕಲ್ನ ನನೊಂಜಿ ಮಾಜಿ ಅಧ್ಯಕ್ಷರಾಯನಂಚಿನ ತಲಪಾಡಿ ಗೊತ್ತು ಜೀಚೇಂದ್ರ ಶೆಟ್ ಮೇರೆಗ್ಲ ಉಳ್ಳಾಲ ವಲಯ ಬಂಟ ಸಂಘದ ವತಿರ್ದೆ ಹೃತ್ಪೂರ್ವಕವಾಯಿನ ಸ್ವಾಗತ. ಗೊತ್ತು ಮೇರೆಗೆ ಶ್ರೀ ರಮೇಶ್ ಶೈ ಕಕ್ಕೆ ಮಜಲ್ ವಲಯದ ಮಾಜಿ ಜೊತೆ ಕಾರ್ಯಂತೀರು ಆರ ಬತ್ತದ ಶಾಲು ಬೊಕ್ಕ ಸ್ಮರಣಿಕೆದ ಗೌರವ ಕೊರಡೊಂದು ವಿನಂತಿ ಮಾಡ್ತಾರೆ. ಇನಿ ಈ ಒಂಜಿ ಬಂಟ ನೃತ್ಯ ವೈಭವ ನೆತ ಸಭೆಟ್ ಆಸೀನರಾತನಂಚಿನ ಮಾತಾ ಬಂಟ ಸಮಾಜದ ಹಿರಿಯರಿಗೆ ಗಣ್ಯರಿಗೆ ಮಾರ್ಗದರ್ಶಕರಿಗೆ ಪೂರ್ವರೆಗ್ಲ ಉಳ್ಳಾಲ ವಲಯ ಬಂಟ ಸಂಘದ ವತಿರ್ದೆ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲ. ಅಂಚನೆ ಇನಿತ ಈ ಒಂಜಿ ಬಂಟ ನೃತ್ಯ ವೈಭವ ಕಾರ್ಯಕ್ರಮಗೂ ದೃಶ್ಯ ಮಾಧ್ಯಮದ ಕುಲು ಬೈದೇರಿ ಅಕ್ಲೇನ್ಲ ಉಳ್ಳಾಲ ವಲಯ ಬಂಟ ಸಮಾಜದ ವತಿಯಿಂದ ಯಾನೆ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲ. ಅಂಚನೆ ಧ್ವನಿ ಮತ್ತು ಬೆಳಕು ಒಂದು ಕೊರ್ಪುನಂಚಿನ ಅಕಲ್ನ ತಂಡೋಗ್ಲ ಹೃತ್ಪೂರ್ವಕವಾದ ಸ್ವಾಗತ ಮಾತ್ರ ತಂದೆ ಇನಿ ಸೇರ್ದನಂಚಿನ ಉಳ್ಳಾಲ ವಲಯ ಬಂಟ ಸಂಘದ ಪದಾಧಿಕಾರಿ ಸಮಿತಿಲು ಉಪಸಮಿತಿಲು ಆಯ್ತ ಪದಾಧಿಕಾರಿಲು ಅದುಪ್ಪರು ಬೈದನಂಚಿನ ಪೂರಾ ಬಂಟ ಸಮಾಜದ ಬಾಂಧವ್ಯರೆಗಳ ಒಂಜೇ ಪಾತೆರಡು ಪೂರ್ರೆಲ್ಲ ಸ್ವಾಗತ ಮಲ್ತೊಂದು ಈ ಒಂಜಿ ಬಂಟ ನೃತ್ಯ ವೈಭವ ನೇತ ರಸಾಸ್ವಾದನೆ ಮಲ್ಪಲೆ ನಿಕ್ಲೆಗೆ ಪೂರ್ರೆಗ್ಲ ದೇವೇರ್ ಇಡ ಮಲ್ಪಡ್ಬಂದು ಧನ್ಯವಾದ. ಒದಿಪಂಡು ಮಲ್ಪಟ್ಟು ಪಂಡದು ಇನ್ನಿತ ಉದ್ಘಾಟಕರು ನಮ್ಮ ಮಾತಿನೆಲ್ಲ ಮಿತ್ರರ ನೆಂಚಿನ ಲಯನ್ ಚಂದ್ರ ಶೆಟ್ಟಿ ಮಾಲಕೆರೆ ಕಾಂಪರ್ಟಿನ್ ದೇರ್ಲಕಟ್ಟೆ ಮೇರಿನ ಪ್ರೀತಿಡು ಕೇನೊಂದುಲ್ಲೆ ಅಂಚನೆ ವೇದಿಕೆ ನಂಚಿನ ಮಾತ ಅತಿಥಿ ಗಣ್ಯರು ಆರನೊಟ್ಟಿಗೆ ಕೈ ಜೋಡಿಸೋಡು ಪಂಡದು ವಿನಂತಿ ಮಲ್ತೊಂಡು. नमोस्तुते दीपज्योतिर्नमोस्तुते दीपज्योतिर्परब्रह्म दीपज्योतिर्जनार्दनः दीपज्योतिर्परब्रह्म दीपज्योतिर्जनार्दनः दीपो हरतु मे पापं सन्ध्यादीप नमोस्तुते ओ दीप
ವಂದನೆ ಸಲ್ಲಿಸ ಬಂದುಳ್ಳ ಇತ್ತೆ ಉದ್ಘಾಟಕರ ನೆಂಚಿನ ಶ್ರೀ ಲಯನ್ ಚಂದ್ರ ಶೆಟ್ರ್ ನಂಗೆ ಶುಭಾಶಯದ ರಡ್ಡ ಪಾತೆರಡೊಂದು ಹೊರಡ ವಿನಂತಿ. ಬಂಟರ ಸಂಘ ಉಳ್ಳಾಲ ವಲಯ ಸಭಾಧ್ಯಕ್ಷರು ಬಕ್ಕ ಈ ವರ್ಷದ ಅಧ್ಯಕ್ಷರಾಯನಂಚಿನ ಶ್ರೀ ರವೀಂದ್ರ ರೈ ಕಲ್ಲಿಮಾರ್ರೆ, ಇನ್ನಿತ್ತ ಗೌರವ ಉಪಸ್ಥಿತರು ಪುನಂಚಿನ ಶ್ರೀಮತಿ ರೂಪಕಲಾ ಎಸ್ ಆಳ್ವೆರೆ, ಇಂಟರ್ನ್ಯಾಷನಲ್ ಬಂಟ್ ವೆಲ್ಫೇರ್ ಟ್ರಸ್ಟ್ದ ಯುವ ವಿಭಾಗದ ಅಧ್ಯಕ್ಷರಾಯನಂಚಿನ ದೇವಿ ಚರಣ್ ಶೆಟ್ರೆ, ಅಂಚನೆ ಮಾಜಿ ಅಧ್ಯಕ್ಷರಾಯನಂಚಿನ ಚಂದ್ರ ಶೆಟ್ಟಿ ಅಂತೇರೆ, ಸುರೇಶ್ ಶೌಟರೆ, ಅಂಚನೆ ಜಿತೇಂದ್ರ ಶೆಟ್ರೆ, ವೇದಿಕೆದ ಮಿತ್ತುಪ್ಪುನ ಬಕ್ಕ ತಿರ್ತುಪ್ಪುನಂಚಿನ ಮಾತೆಯನ್ನ ಪ್ರೀತಿದ ಬಂಟ ಬಾಂಧವರೇ, ಓವೇ ಮನ್ನ ಲಚ್ಚನ ದಾಂತಿನ ಆಜಂದಿನ ಮಾಜಂದಿನ ತೋಜಂದಿನ ಎರ್ಕಂದಿನ ಉರ್ಕಂದಿನ ಸೊರ್ಕಂದಿನ ಪೊರ್ಕಂದಿನ ಬಾಡಂದಿನ ಬೊದಲಂದಿನ ಕೈ ನೀಟಿಂದ ತಿಕ್ಕಂದಿನ ಅವು ಏರಿಂದ ಕೇಂಡ ಅವು ನಮ್ಮ ದೈವಲ ಅಂದು ದೇವಿರ್ಲ ಅಂದು ಬಂಡದು ಮಲ್ಲ ನಂಬಿಕದ ಬೇರನ್ನು ಪತ್ತೊಂದು ಬೆರಿ ಬಗ್ಗ ಅದು ನನ್ನ ನೆತ್ತೆರನ್ನು ಕುಂದಾದು ಈ ಮಣ್ಣನ್ನು ಪುರ್ಚಿದು ಅರಿಬಾರದ ಸಿರಿ ಬಂಗಾರನ ಬೆಂದದು ಉಂಡುದು ಬತ್ತಿನಂಚಿನ ನಮ್ಮ ಹಿರಿಯಾಕಲ್ನ ಬಂಟ ಬಾಂಧವರನ್ನ ನೆತ್ತೆರನ್ನ ಪಟ್ಟೊಂದು ಬತ್ತಿನಂಚಿನ ಮಾತೆಯನ್ನ ಮೋಕೆದ ಬಂಟ ಬಾಂಧವರಿಗೆ ಅತ್ಯಂತ ಪ್ರೀತಿದ ಎನ್ನ ಸೊಲ್ಮೆಲಿನ ಸಂದ ಒಂದುಲೆ. ಇರುವತ್ನಾಲ್ಕು ವರ್ಷದಿಂದ ಈ ಒಂಜಿ ಭಾಗದ ಜನಕ್ಲಿಗೆ ಪರಿಸ್ಥಿತಿ ಅವಲೋಕನದ ಒಟ್ಟುಗು ನಮ್ಮ ಒಗ್ಗಟ್ಟಾವಡು ನಮ್ಮ ಒಟ್ಟುಗು ಪೋಡು ಸಮಾಜದೊಟ್ಟುಗು ನಮಲ ಮಿತ್ತು ಒಂಜಿ ಅಜ್ಜ ದೀವೋಡು ಪನ್ಪುನಂಚಿನ ಮಲ್ಲ ಆಲೋಚನೆದ ನೆಲೆಟ್ಟು ಈ ಒಂಜಿ ಉಳ್ಳಾಲ ಬಂಟರನ ಒಂಜಿ ಸಂಘನ ಕಟ್ಟದು ನನ 25 ವರ್ಷದ ಬಳ್ಳಿ ಪರ್ಬದ ಪಡಿ ಅಜ್ಜದಿ ಒಂದುಲ್ಲ ಈ ಪೊರ್ತುಗೆ ಎತ್ತಿನಂಚಿನ ಮಾತ ಈ ಒಂಜಿ 24 ವರ್ಷದ ಈ ಒಂಜಿ ಬಂಟರ ಸಂಘನ ಈ ಒಂಜಿ ನೆಲಕ್ಕೆ ಕಂತದು ತನ್ನ ಸ್ವಂತ ಕಂಟಡ ಉಂತದು ಕಂತಿನಂಚಿನ ಮಾತ ಈ ಭಾಗದ ಬಂಟ ಬಾಂಧವರಿಗೆ ಬಕ್ಕ ಪೂರ ಬಂಟ ಅಧ್ಯಕ್ಷರನಕ್ಲಿಗೆ ಬಕ್ಕ ಪದಾಧಿಕಾರನಕ್ಲಿಗೆ ಎನ್ನ ಉಡಲ ದಿಂಜಿನ ಸೊಲ್ಮೆಲು ಇನಿ ಬಂಟರ ನೃತ್ಯ ವೈಭವ ಅನ್ಪನಂಚಿನ ಬಾರಿ ಪುರ್ಲ ಕಂಟದ ಸಮಾರಂಭದ ಉದ್ಘಾಟನಾ ಸಮಾರಂಭದ ನಮೌಲ್ಲ ನೃತ್ಯ ಇಜಿಂದ ಸಾಹಿತ್ಯ ಸಂಗೀತ ಇದು ಪೂರ ನಮ್ಮ ಸಂಸ್ಕೃತಿನ ನಮ್ಮ ಪರಂಪರೆನ ನಮ್ಮ ಉರಿಪುನಂಚಿನ ನಮ್ಮ ಜೋಕ್ಲೇನು ಅಕಳ ಎತ್ತನಂಚಿನ ಪ್ರತಿಭೆಲೇನು ಪಿದಯಕ ನೇರೆ ಉಪ್ಪುನಂಚಿನ ಬಾರಿ ಪೂರ್ಣದ ಒಂಜಿ ವೇದಿಕೆ ಮುಲ್ಪ ನನ್ನ ದುಂಬುಗು ನಮ್ಮ ಜೋಕುಳ್ಳ ಧೈರ್ಯದಿಂಜಾದ ನಿಕಳ ಎತ್ತನಂಚಿನ ಕಲೆನು ಪ್ರತಿಭೆನು ಅಕ್ಲಿಗೆ ತೋಪಾದು ಅಗಡ ನನಾತ್ ಸ್ಥೈರ್ಯನ ದಿಂಜಾವನಂಚಿನ ಬಾರಿ ಮಲ್ಲ ಕೆಲ್ಸಗೆ ಇಂದು ಅನಿಯಾತನು ದಾಯಂದು ಪನ್ಪೇನ್ ಪಂಡ ಒವೇ ಒಂಜಿ ಕೆಲಸಲು ಬಜಿ ಒಂಜಿ ಎಲ್ಲಿಯ ಜಾಗದ ಸ್ಟಾರ್ಟ್ ಆದ ಮಲ್ಲ ಮಲ್ಲ ವ್ಯವಸ್ಥೆಗೆ ಎತ್ತೋಡು ನಾಡ ನಮ್ಮ ಇಂಚಿನ ಮೂಲ ಜಾಗಲೇಡು ಮಲ್ತದ ಆ ಜೋಕ್ಲೆಗೆ ನಮ್ಮ ಒಂಜಿ ಸ್ಫೂರ್ತಿ ಕೊರಿ ಅಂದಂಡ ಮಲ್ಲ ಎತ್ತರಗೆ ಏರ ಸಾಧ್ಯ ಉಂಡು. ಟೆನ್ಸಿಂಗ್ ಪನ್ಪುನ ಮೌಂಟ್ ಎವರೆಸ್ಟ್ನ ಏರ್ನಾಗ ಆ ಜತ್ತದ ಬನ್ನಾಗ ಆಗ 40 ವರ್ಷ ಪ್ರಾಯಗೆ ಆಡ ಪೂರ ಕೇಂದ್ರಿಗೆ ಈ ಪ್ರಾಯಡನಿಕ್ ಈ ಒಂಜಿ ಸ್ಫೂರ್ತಿ ಅಂಡ್ಲ ಮೌಂಟ್ ಎವರೆಸ್ಟ್ ಪ್ರಪಂಚದ ಬಾರಿ ಎತ್ತರದ ಪರ್ವತನ ಏರ ಶಕ್ತಿ ಅಂಡ್ಲನಿಕ್ ಒಲ್ತು ಬತ್ತನಂದು ಅಪಾಯ ಪಣ್ಣ ಒಂಜೇ ಪಾತೆರ 10 ವರ್ಷದ ಬಾಲಯಾನು ಪುನಗ ನಾಲೇನು ಕುರಿಕ್ಲೇನು ಕಂತದ್ದು ಈ ಪರ್ವತದ ಅರಿಟೇನ ನನ್ನ ಅಪ್ಪೆ ಬಿಡೊಂದಿತ್ತಲ್ಲ ಬಿಡ್ತು ಒಂಜಿ ಬುತ್ತಿ ಕಟ್ಟದಂಡ ಕೊರ್ದು ಪಿರಪವನಾಗ ಒಂಜಿ ಪಾತೆರ ಬಂದಿತ್ತಲ್ಲ ನಕ್ಕೆ ಬಿಟ್ಟು ಒಂದು ಪ್ರಪಂಚದ ಬಾರಿ ಎತ್ತರದ ಪರ್ವತ ಇಡೀ ಪ್ರಪಂಚದ ಬೆತೆ ಬೇತೆಯನ್ನು ಮೇಯ್ದು ಜನಕ್ಲು ಬತ್ತದೇನು ಏರೆ ತಗೊಂದುಲ್ಲೇರಿ ಅಡ ಇನಿಮುಟ್ಟ ಏರೆಗ್ಲ ಆತಜಿ ನಿನ್ನಡ್ದೊಂದು ಸಾಧ್ಯನ ಮಗ ಅಂದು ಅವು ಎನ್ನ ಕೆಬಿಟ್ಟು ಇನಿಕ್ಲ ರಿಂಗ ನಿಸೊಂದಿತ್ತು ಈ ಎನ್ನ ಪ್ರಾಯಡ್ ಇನಿಕ್ ಎತ್ತೊಡು ನಾಡ ಅವು ಪಾಡ್ದು
ನಂಚಿನ ಬೀಜ 10 ವರ್ಷಡು ನೆಲೆ ಉಂಟು ನಾವು ಇನಿ ಈಗ ಎಂಕ್ ಆವಡನಾಡ ಶಕ್ತಿ ದಿಂಜರ ಕಾರಣ ಎನ್ನ ಸ್ಫೂರ್ತಿಯನ್ನ ಅಪ್ಪೆ ಅಂದು ಅಂಚನೆ ಇನಿ ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಒಂಜಿ ಜೋಕ್ಲು ಹುಷಾರಾದ ರಾಷ್ಟ್ರ ಮಟ್ಟಡು ಅಂತಾರಾಷ್ಟ್ರೀಯ ಮಟ್ಟಡು ಇಚ್ಚಿಂದ ನಮ್ಮ ಊರಿಗೆ ಪದ ಕನಪ ಒಂದಿತ್ತು ಅಂದಾಂಡ ಮೂಲು ನಂಗೆ ಕನಕಟ್ಟು ನಂಚಿನ ಬಾರಿ ಮಲ್ಲ ಬೇಲೆ ನೆಟ್ಟಾಯರ ಸಾಧ್ಯತೆ ಉಂಡು ಪನ್ಪುನಂಚಿನ ಪಾತೆರನು ಪನೊಂದು ನಮ್ಮ ಬಂಟೇರು ವೈಟುಪುರ ಸಾಧನೆ ನಮ್ಮ ಕಮ್ಮಿ ಉಲ್ಲ ಅಂತ ಪನ್ಪುನಂಚಿನ ಒಂಜಿ ಮನವರಿಕೆ ಮಲ್ಪೊಡು ನಾಂಡ ಇನ್ನೂ ಇಂಚಿನ ಕಾರ್ಯಕ್ರಮಲಾದಪ್ಪು ಇಂದು ನೃತ್ಯ ವೈಭವ ಆದಪ್ಪು ಅವು ನಮ್ಮ ಒಂಜಿ ಫಿಲ್ಮ್ ಇಂಡಸ್ಟ್ರಿಗೆ ಇಚ್ಚಿನ ಫಿಲ್ಮ್ ಪೋಂಡು ನಾಂಡ ಇನಿ ರಿಷಬ್ ಶೆಟ್ಟಿ ರಾವಡ್ ರಾಜು ಶೆಟ್ಟಿ ರಾವಡ್ ಇಜಿನಾಡ ರಕ್ಷಿ ಶೆಟ್ಟಿ ರಾವಡ್ ಈ ಮೂಜಿ ಶೆಟ್ರ್ ನಕ್ಲು ಕರ್ನಾಟಕದಾದ್ಯಂತ ಇನಿಕ್ ಮಲ್ಲ ಪುದರದ ಪಿಕ್ಚರ್ನ ಮಲ್ಪೋಡು ನಾಡ ಅವು ನಮ್ಮ ಬಂಟೇರಿಂದ ಮಲ್ಪನ ಒಂಜಿ ಆಲೋಚನೆ ಮಲ್ತರೋಡು ಯಕ್ಷಗಾನನ ನನ್ನ ಮುಗಿದೇ ಬೋಂಡ ನನ್ನದ ಜಮನೆರೆಗ್ ಯಕ್ಷಗಾನ ತೂಪುನಂಚಿನ ಭಾಗ್ಯ ಇಜ್ಜಾಂದ್ ಪನ್ಪುನಂಚಿನ ಒಂಜಿ ಪಾತೆರ ಬನ್ನಗ ಅವೇನು ತನ್ನ ಜೋಕ್ಲೆಗ್ ಶಾಲೆಡ್ ಕಲ್ಪಾದು ಅವು ಜಮ್ಮು ಕಾಶ್ಮೀರಡ್ ಹಿಂದಿಡು ಅಮೇರಿಕಡ್ ಕೊಡೋದು ಮುರಣಿ ಅಡಗಿಡ್ಬೋದು ಶಿಪ್ಪಿಡ್ಬೋದು ಸಮುದ್ರ ಮಂಥನ ಬಕ್ಕ ದೇವಿ ಮಹಾತ್ಮನ ಆಟನ ಸಮೇತ ತೋಪದು ಕೊರದು ಪ್ರಥಮವಾದ ಯಕ್ಷಗಾನನ ಒಂಜಿ ಅಡಗಡು ಮಲ್ಪೊಡೊಂದಿತ್ತು ನಾಡ ಐಕ್ ನಮ್ಮ ಪಟ್ಲ ಸತೀಶ್ ಶೆಟ್ಟಿ ಒರಿ ಬಂಟೆ ಬರೋಡು ನಾಡು ಪಿಲಿ ಗೊಬ್ಬು ಬಜಿ ಎಲ್ಲಿಯ ಗೊಬ್ಬು ಅವೆಲ್ಲ ಒಂಜಿ ರಾಷ್ಟ್ರ ಮಟ್ಟ ಹಿಡ್ಕೊಂಡದು ಮಲ್ಪೋಲಿಂದ ಪಣ್ಣೋಡು ನಾಡ ಅವು ಮಿಥುನ್ ರೈಕ್ಲು ಬರೋಡು ನಾಡು ಕಂಬಳ ನಮ್ಮ ಪೂರ ಮೇಟ್ಲ ಮಲ್ಪ ಸುತ್ತಮುತ್ತ 3 ಮೇಟ್ಲ ನಂಗೆ ನಡತೊಂದುಂಡು ಅವಕ್ಕೆ ನಂಗೆ ಮಲ್ಲ ವಿಷಯದ ಆಲೆಜ್ಜಿ ಅಂಡ ಕರ್ನಾಟಕದ ಜನಕ್ಲಿಗೆ ತೋಪವಡು ಪಂಡದು ವಿಧಾನಸೌಧದ ಎದುರುಡು ನಮ್ಮ ಮುಲ್ಪದ ನೀರನ್ನು ಪತ್ತೊಂದುಬೋದು ಅಲ್ಪ ಒಂಜಿ ಕಂಬಳನ ಮಂತ ತೋಪವಡು ನಾಡ ಅವು ನಂಗೆ ಅಶೋಕ್ ರೈ ಪನ್ಪು ಒಂಜಿ ಬಂಟೆ ಬೋಡು ನಾಡು ಇದು ಪೂರ ದಾಯ ನೆನವರಿಕೆ ಮಂತೊಂದುಲ್ಲೆ ಬಣ್ಣಗ ನಮ್ಮ ಶಕ್ತಿನ ನಮ್ಮ ಜೋಕುಳ್ಳ ನೆನ ಪೂರ ಬೇರೆ ನಮ್ಮ ಪುಟ್ಟವಡು ನಮ್ಮ ದಾಲ ಕಮ್ಮಿ ಅತ್ತಂದು ಬಸವರಾಜ ಬೊಮ್ಮಾಯಿಲಿ ಒಂಜಿ ಪಾತ್ರ ನೀಡೆ ಬತ್ತನಾರು ಬಣ್ಪೇರು ಬಂಟ ಎಂಬ ಹೆಸರಿನಲ್ಲಿ ಅದರಲ್ಲಿ ಶಕ್ತಿ ಇದೆ ಅದನ್ನು ಪಡೆದು ಹುಟ್ಟಿದಂತ ನೀವು ಧನ್ಯರು ನೀವು ಎಲ್ಲಿ ಹೋದ್ರೂ ಕೂಡ ವೆಂಚರನ್ನಲ್ಲ ಅಡ್ವೆಂಚರನ್ನೇ ಮಾಡ್ತೀರಿ ಅಂಥ ಎಂಟೆದೆ ನಿಮ್ಮಲ್ಲಿದೆ ಅದಕ್ಕೆ ನಾನು ನಿಮ್ಮನ್ನು ಹೇಳಿದ್ದು ನೀವು ಎಂಟೆದೆ ಭಕ್ತರು ಅಂತೇಳಿ ಇದು ನಿಮ್ಮ ರಕ್ತದ ಕನಕನಲ್ಲಿಯೂ ಇದೆ ಆದ್ದರಿಂದ ಎಲ್ಲ ಸಾಧನೆಯನ್ನು ಮಾಡುವಂಥ ಶಕ್ತಿ ದೇವರು ನಿಮ್ಮಲ್ಲಿ ತುಂಬಿಸಿಕೊಟ್ಟಿದ್ದಾರೆ ಇದೊಂದು ಪಾತೆರನು ಬಸವರಾಜ ಬೊಮ್ಮಾಯಿ ಪಂಡೇರಿಂದ ಪಣ್ಣೆನ ಪನೋಡು ನಾಡ ಒಂಜಿ ಪಾತೆರೆ ಅನ್ ಪನ್ಪೆ ಇನಿ ನಮ್ಮ ಪ್ರಕಾಶ್ ಶೆಟ್ರೆಗ್ ನಮೋಂಜಿ ಬಂಟಗ್ ಜಟ್ಟನೇ ಕಂತದ ಕುಡ್ಲಾಗ ಜಪಡಾದೇರು ನೆಕ್ಕೊಂಜಿ ಬಂಟೆ ಪ್ರಥಮ ಬಾರಿ ಆಯ್ನೆಕ್ ಇಂದು ಪ್ರಕಾಶ್ ಶೆಟ್ಟರ ಪೆರ್ಮೆ ಮತ್ತು ನಮ್ಮ ಪೂರ ಬಂಟೆಗೆ ಆಯ್ನ ಪೆರ್ಮೆ ಅಂತ ಎನ್ನೊಂಜಿ ಅನಿಸಿಕೆ ಬಂದುಲೆ ಇತ್ತೆ ಬಂಟ ವೈಭವ ಪನ್ಪುನ ಬಾರಿ ಪೊರ್ಲ ಕಂಟದ ಕಾರ್ಯ ಎರಡು ಜೋಕ್ಲನ ಪುರ್ಲದ ಕರೆನ ಮತ್ತು ಎರಡು ನನದುಂಬುಗ ಆ ಜೋಕ್ಲೆಗ್ ನಮ್ಮ ಅವು ಅಪ್ಪ ಅಮ್ಮ ಅದಪ್ಪು ಸ್ಕೂಲ್ ಕಾಲೇಜ್ ದಕ್ಲಾದಪ್ಪು ನಮ್ಮ ಇಂದು ಪೂರ ಬಂಟ ಬಾಂಧವ್ಯರಿಂಚಿನ ವೇದಿಕೆಲಾದಪ್ಪು ಬೇತೆ ವೇದಿಕೆಲಾದಪ್ಪು ಇಂದು ಪೂರ ನಮ್ಮ ಶಿಲ್ಪಿನ ಬೇಲೆಡ್ ಮಂತನುಪ್ಪ ಪ್ರತಿಯೊಂಜಿ ಕಲ್ಲೆಡ್ಲ ಪ್ರತಿಯೊಂಜಿ ಶಿಲೆಡ್ಲ ಒಂಜಿ ಮೂರ್ತಿ ಅಡಗದನಿಗೆ ಶಿಲ್ಪಿ ತನ್ನ ಕೈ ಚಲಕಡ್ ಕೆತ್ತು ತೀಡು ದೆತ್ತಿನ ಮಾತ್ರ ಐತವಲ ಒಂಜಿ ಶಿಲೆ ಇತ್ತಿನಿಂದ ಪನ್ಪುಣ ಗೊತ್ತಾಪಡು ಅವೇ ರೀತಿ ನಮಲ ಪೂರ ಮುಲ್ಪ ಸೇರ್ದು ಅಕಂಡ ಒಂಜಿ ಪ್ರತಿಭೆ ಇತ್ತಿಂದಾಂಡ ನಮಲ ಒಂಜಿ ಶಿಲ್ಪಿ ಆಪ ಅಂಚಾದ ಸೇರ್ನಂಚಿನ ಮಾತೆ ಬಂದ ಬಾಂಧವರಿಗೆ ಇನಿ ಬಾರಿ ಪೊರ್ಲುಡು ನಮ್ಮ ದೀಪನ ಅರ್ಲಾದ ಭಾವನೆ ಶುದ್ಧ ಇತ್ತಿಂದಾಂಡ ಕ್ರಿಯೆ ಶುದ್ಧ ಆಪನಿಗೆ ಕ್ರಿಯೆ ಶುದ್ಧ ಆತಂದಾಂಡ ಆತ್ಮಶುದ್ಧ ಆಪನಿಗೆ ಶುದ್ಧಾತ್ಮಡು ಒಂಜಿ ಕೆಲಸನ ನಮ್ಮ ಮಲ್ತಂದಾಡ ಐಕ್ ಮಾತ ದೇವರ ಅನುಗ್ರಹ ಉಂಡಿಗೆ ಐಕ್ ಹಿರಿಯಾಕ್ಲು ಪನ್ಪೇರು ಏತ್ ಮಲ್ಲ ಏತ್ ಕಾಲದ ವೇದ ಪುರಾಣ ಇತ್ತಿನದಾನೆ ನಮ್ಮ ಮನಸ್ಸದ ದನಿಡ್ದು ಮಲ್ಲ ಧ್ವನಿ ಇಜಿನ ಗ್ರಂಥ ಉಂಡಾವಂಡದು ಅಂಚನೆ ನಮ್ಮ ಸೇರ್ನಂಚಿನ ಮಾತೇರ್ನ ಮನಸ್ಸಿನಿ ಪೊರ್ಲ ಕಂಟದೈಕ್ ಜೋಡಿಕೆ ಅದು ಒವೇ ರೀತಿದ ಕುಂದು ಕೊರತೆಲು ಬರಂದೆ ಪೊರ್ಲ ರೀತಿಡು ಈ ಒಂಜಿ ಕಾರ್ಯ ನಡಪಾಡು ಸಾಂಗವಾದ ಪಣೊಂದು ಬತ್ತಿನಂಚಿನ ಮಾತೆರೆಗ್ಲ ಶುಭ ಹಾರೈಸೊಂದು ಎನ್ನರಾಡು ಪಾತ್ರ ಮಾಡ್ತದೆ ಜೈ ಬಂಟೆ.
ಮಿತ್ತ ಚಾವಡಿಡುಪ್ಪುನ ಗಣ್ಯರೆ ಬಿನ್ನೆರೆ ಅಂಚನೆ ಎನ್ನ ದುಂಬುಡುಪ್ಪುನ ಮಾತ ನಮ್ಮ ಜಾತ್ಯಪ್ಪೆ ಬಂದುಲೆ ನಿಕ್ಲೆ ಮಾತೆರೆಗ್ಲೆ ಎನ್ನ ಮೋಕೆದ ಪುಡ್ಯನ ಎಂಕ ಇನಿ ಭಾರಿ ಖುಷಿಯ ಒಂದುಂಡ ಪಂಡ ರಡ್ಡು ವಿಚಾರಾಗ ಒಂಜಿ ಪಂಡ ಮಸ್ತ್ ವರ್ಷದ ಬೊಕ್ಕ ನಮ್ಮ ಜಾತಿದ ಒಂಜಿ ಕಾರ್ಯಕ್ರಮಗ ನಮ್ಮ ವೇದಿಕೆ ಬರ್ತದೆ ದೇವಣ್ಣ ಇಂಕ್ಲ ಒಂಚೂರು ಬರೆಪಿನ ಹಾಕಲೇನ ವೇದಿಕೆ ಇಂಕ್ಲೇನ ಬೇತೇನೆ ಉಪ್ಪುಂಡು ಐಟೇಲೆ ಉಪ್ಪುವೇರು ಜಾತಿ ಅಪ್ಪೇನ ಹಾಕಲ್ನ ಅಲ್ಪ ಪೋದ್ ಪಾತೆರ್ ನಂಚಿನೆಗ್ಲೇದ ಅಲ್ಲಿ ಉಪ್ಪುಜಿಲ್ಲ ಆಂಡ ಇನ್ನು ಮೋಕೆದಿದೆ ಇಂಕ್ಲೇನ್ ಲೇದೇರು ಅಂಚ ಲೇದಿನ ಈ ವಲಯ ಬಂಟ್ರ ಸಂಘದ ಪೂರ ಪದಾಧಿಕಾರಿಗಳಿಗೆ ಸುರುಟಾದ ಎನ್ನ ಒಂಜಿ ಸೊಲ್ಮೇನ್ ಸಂದ ಒಂದಲ್ಲೇ ಕುಡೊಂಜಿ ಪಂಡ ಅಂದು ಎನ್ನ ಅಪ್ಪೆ ಮಣ್ಣಲ ದಯಪಂಡ ಯಾನೋಲ್ಲ ಮೂಲಿತ್ತದು ಬೇಡ ಈ ಸಂಘಗೆ ಎಲ್ಲ ಬೈದು ಏನದನ್ನ ಎನ್ನ ಅಪ್ಪ ಎಲ್ಲ ಒಳ್ಳೆ ಗೊತ್ತು ಮಿತ್ತು ತುನಗ ಎನ್ನ ಮಾಮನ ಮಗನ ಪುದರ್ ತೋಜುಂಡು ತಿರ್ತಡು ಪೂರ ಎನ್ನ ಮಸ್ತ್ ಬಂದುಲ್ಲೇರೆ ಎನ್ನ ಪಲಯೆಲೆತ್ತಿನ ಈ ಗೋಪಾಲಕೃಷ್ಣ ವೇಲಂಟೆ ಅಂಚನೆ ಎನ್ನ ಮಸ್ತ್ ಇಷ್ಟೇರು ಓಲ್ ತುನಗಲ ಎನ್ನ ಇಷ್ಟೇರ್ಲ ಬಂದುಲ ತೋಜುಂದುಲ್ಲೇರು ಅಂಚಾದೊಂದು ಎನ್ನ ಸಂಗಂದೇ ಎನ್ನಿಲ್ಲ ಕೆಂಕ ಭಾರಿ ಖುಷಿಯಾಂಡು ಅಂಚ ನಿಕ್ಲೆ ಪೂರ ಇಲ್ಲ ಸುರೂಟದು ಎನ್ನ ನೀ ಒಂಜಿ ವೇದಿಕೆ ಬರ್ತಾರೆ ಅವಕಾಶ ಮಲ್ತು ಕೊರ್ನೇಕ್ ಕುಡೋರ ಸೊಲ್ಮೆಸಂದ ಒಂದಲ್ಲೇ ಬೊಕ್ಕ ರವೀಂದ್ರ ಅಣ್ಣನ ಭಾಷಣ ಕೇಂದ್ರ ಯಾನ್ ಬರ್ರೆ 10 ಗಂಟೆಗೆ ಬತ್ತೆ ಬೇಗ ಬತ್ತೆ ಎಂಕೊಂಚೂರು ಸಮಯ ಪ್ರಜ್ಞದ ಬಾರಿ ಇಂದು 11 ಗಂಟೆ ಬಂಡ 10:45 ಎತ್ತೋಡು ಬಂದು ಬತ್ತೆ ಎಂಗ್ಲು ಬಾರಿ ಬೀಸ ಬತ್ತೆ 10:00 ಎತ್ತೆ ಬೊಕ್ಕ ಪಿದಯ ಕುಲ್ಲೆ ಬೊಕ್ಕ ತೋಜಿ ಎಂಕ್ ಶಯನ್ ಉಲೈ ಬೈದನ ಮಸ್ತ್ ವಿಚಾರಲೇನು ತೆರೆಯೋ ಇಂದೊಲಿಂದ ಆ ಕೇರಿಗನಗೆ ಯಾನ ರವೀಂದ್ರಣ್ಣನ ಬಾಯಿಡ್ ಕೇಂದಿನ ಕೆಲವು ಪಾತೆರನ್ನು ಕೇನ್ನಾಗ ಈ ಸಂಘಟನೆದ ಮಿತ್ತು ಬಾರಿ ಎಂಕೊಂಜಿ ಪೆರ್ಮೆ ಒಂದುಂಡು ಈಗ ಒಂಜಿ ಕಟ್ಟೋಣನ ತೂನಗನೆ ನಮ್ಮ ಒಂಜಿ ಈತ ಮೂಜಿ ಮಾಲಿಗೆದ ಒಂಜಿ ಕಟ್ಟೋಣನ ಕಟ್ಟದಿರು ಪನ್ಪಿನವೇ ನಂಗೆ ಪೆರ್ಮೆ ದಾಯಪಂಡ ನಂಗೆ ಪಂಡೊಂಡ್ರೆ ಒಂಜಿ ಮಾತೃ ಸಂಘದ ಕಟ್ಟೋಣ ಇಜ್ಜಂದಿನ ಈ ಕಾಲಾಡು ಹಳ್ಳಿ ಇಡ್ಲ ಇತ್ತ ಕಟ್ಟೋಣ ಮಲ್ದಿರು ಅವಲ ಈತು ಪೊರ್ಲುದ ಒಂಜಿ ಕಟ್ಟೋಣ ಮಲ್ತದಿರು ಇಡೀ ಊರನ್ ಸೇರಾವಿರು ದಿಂಜಿದಿ ಸಭೆ ನೇನು ಪೂರ ತೂನಗ ಮಸ್ತ್ ಖುಷಿ ಆಪುಂಡು ಆರ್ನ ಭಾಷಣಡು ಪಂಡೇರು ಸಂಘಟನೆ ಪಂಡ ಅಂಚನೆ ಏಪಲ ಐಟ್ ನಮಕ್ ಜಾತಿ ಭೇದ ಅವಡು ಮಲ್ಲ ಏ ಪಾಪದಯ ಪನ್ಪಿನ ಭೇದ ಉಪ್ಪರೆ ಬಲ್ಲಿ ಆರು ಪಂಡೇರೇತ 14 ಸಂಘಟನೆಲು ಬೇತೆ ಜಾತಿ ಸಂಘಟನೆಲುಂಡು ಅವೆಕ್ಲೇನ್ ಪೂರ ಲೆಪ್ಪೋಡೊಂದು ನಿಜವಾದ ಒಂಜಿ ಊರೆಡ್ಡೆ ಮನ್ಪೊಡಂಡ ನಮ್ಮ ಒಂಜಿ ಇಂಗ್ಲೀಷ್ ಪಾತೆರ ಉಂಡು ಚಾರಿಟಿ ಬಿಗಿನ್ಸ್ ಎಟ್ ಹೋಮ್ ನಮ್ಮ ಇಲ್ಲನ್ನು ಸುರುಸಮ ಮಲ್ಪೋಡು ನಮ್ಮ ಊರು ನಮ್ಮ ಗ್ರಾಮ ನಮ್ಮ ಊರು ಒಂದು ಸಮಾಜ ಮಲ್ತೊಂದು ಪೋಂಡ ನಮ್ಮ ಮಿತ್ ಅಧಿಕಾರ ಇತ್ತಿನಾಕಲ್ ನಡೆದಲ್ಲ ಕಾಪೋಡೊಂದಿಜ್ಜಿ ಅವಲ ಬಂಟೇರೆನ ತಾಕತ್ತು ನಮಕ್ ಗೊತ್ತುಂಡು ಊರುಡು ಒವೇ ಬೇಲೆ ಎಡ್ಡೆ ಬೇಲೆ ಅವಡಾಂಡ ದುಂಬುನ್ ತೊಡಾಂಡ ಬಂಟೇರೆ ಅವಡು ಅಂಚೊಪ್ಪನಾಗ ಈತ ಎಡ್ಡೆ ಬೇಲೆ ಮಲ್ತದಾರೆ ನನಲ ಸಂಘಟನೆಯಲ್ಲಿ ಏನು ಸೇರ್ಸ ಒಂದು ಊರುದ ಸಾಂಸ್ಕೃತಿಕ ಅದು ಪಡು ಸಾಮಾಜಿಕ ಅದು ಪಡು ಶೈಕ್ಷಣಿಕ ಅದು ಉಪ್ಪಡು ಆ ಬೇಲೆಲ್ಲ ನಿಕ್ಲು ಪತೊಂದು ಊರುಗೆಡ್ಡೆ ಮಲ್ಪೆರೆ ಸುರುಟು ನಮ್ಮ ಸಮುದಾಯದ ಜೋಕ್ಲೆನ ಅಪ್ಪೆಮ್ಮನ ಅತ್ತಂಡ ಕುಟುಂಬಲೆದ ಸಮಸ್ಯೆಲೆದ ಹಂಚಿ ಕಣ್ಣು ಪಾಡ್ದು ಐಡ್ದು ಬೊಕ್ಕ ಜಾತಿಯ ಬೇತೆ ಸಂಘಟನೆದೊಟ್ಟಿಗೆ ಸೇರಿದು ಊರೆಡ್ಡೆ ಕೆಲಸ ಮಲ್ಪುನಲ್ಲ ನಿಕ್ಲೆಗ ಆ ತಾಕತ್ತು ಖಂಡಿತ ಉಂಡು ಅವೆನ್ನ ದುಂಬುಡು ನಿಕ್ಲು ಪೂರ ಏಪತ್ತುನಗಲ ಮುಲ್ಪದ ಪುದರ್ ಒಂಜಿ ಪೇಪರ್ಡು ತೋಜಿ ಲೆಕ್ಕ ಅವಡು ಎಡ್ಡೆ ಬೇಲೆಗೆ ಒಂಜಿ ಮಾದರಿ ಒಂಜಿ ಸಂಘಟನೆ ಆದ ನಿಕ್ಲು ಬುಲೆವಡು ಪನ್ಪಿನ ಎನ್ನ ಒಂಜಿ ಮೋಕಿದ ಎಡ್ಡೆಪ್ಪಿಯನು ಬಾಮ್ಯೊಂದುಲ್ಲೆ ಬೊಕ್ಕ ಇನಿ ಹೆಂಗೊತ್ತಜ್ಜಿ ಎನ್ನಂದ ಆಯ್ಲಿ ಇದಿರು ಬಂಡ ಯಾನ್ ಇವ್ರದಲ್ಲಿಂದ ಆತ್ಮೀಯತೆಡಲ್ಲೇ ಇದ್ದಾರ ಬಂಟ ನೃತ್ಯ ವೈಭವಗೆ ಯಾನೊಂಚೂರು ಮುಟ್ಟಾಪೆ ದಯಬಂಡೆ ಯಾನು ದುಂಬುಡು ಜಾನಪದ ಸಂಶೋಧಕ್ಕೆ ಅದು ಕೆಲಸ ಮಲ್ತಿನ ನಿಲೆಟ್ ಜನಪದತ್ತ ಮಸ್ತ್ ವಿಚಾರಲೇನು ತೆರೆಯೊಂದೆ ಅಂಚೆ ಇನಿ ನೃತ್ಯ ವೈಭವಗೆ ನಾನೊಂಜಿ ತಿರುಪುಗಾರರಾದ ಕುಲ್ಲೋಡು ಪಂಡಿರಿ ಯಾನೊಂಜಿ ಅರ್ಧ ಗಂಟೆ 1 ಗಂಟೆದ ಕಾರ್ಯಕ್ರಮ ಹೊತ್ತು ಬೋಲಿಂದ ಎನ್ನಿನಲ್ಲ ಕುಲ್ಲವನಲ್ಲ ಒಂಜಿ ಅಟ್ಟಣೆ ಮಲ್ದೇರು ಮಲ್ಲೆ ಜಾನಿಲೆಟ್ಟು ಯಾನು ಮಲ್ಪೆ ನಿಕ್ಲೊಂಚಿ ಅವಕಾಶ ಕೊರ್ನೇನು ಖಂಡಿತ ಎಡ್ಡೆಡೆ ಗಲಸೋನ್ವೇನು ಪಂಡುದುಂಡು ಅಂಚ ಈ ಒಂಜಿ ಪೊರ್ಲುದ ವೇದಿಕೆ ಕೊಡ್ತಾರೆ ಪೊರ್ಲುಡು ಇಡೆಲೆ ಇದಾರು ಊರೇ ಇಲ್ಲ ಕೊಡೋರ ಸೊಲ್ಮೆಸಂದ ಒಂದು ಎನ್ನ ರಡ್ಡು ಪಾತೆರನಂತ ಸುರ್ವತ್ತ ಇತ್ತೇನೆ ರೂಪಕ್ಕ ಪಂಡರ್ ರೂಪಕ್ಕಲ್ಲ ಸುಭಾಷ್ ಆಲ್ವಾ ಇನಿತ ತೀರ್ಪುಗಾರರಾದ ನಮ್ಮೊಟ್ಟಿಗೆ ಪಾಲ್ದೆತ್ತುನೇರು ಉಳ್ಳೇರು ರೂಪಕ್ಕ 1 ನಿಮಿಷ ಉಂತೊಡೀರು ರೂಪಕ್ಕ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಸದಸ್ಯ ಆದ MA ಪದವೀಧರ ಆದ GDC ಅಂಚನೆ ತುಳು ಡಿಪ್ಲೊಮಡ್ ಸುರೂತ ರ್ಯಾಂಕ್ ಫಸ್ಟ್ ರ್ಯಾಂಕ್ ಪಡೆಯಿನಾರು ತುಳು ಕನ್ನಡ ಬರಹಗಾರ್ತಿ ಆದ ಬೇತೆ ಪ್ರಕಾರಡು ಬೇರೆನ 7 ಬೂಕುಲು ಬೊಲ್ಪುಗು ಬೈದಂಡು ನಾಟಿ ಪಂಪುಣ ಒಂಜಿ ತುಳು ಜಾನಪದಕ್ಕೆ ಸಂಬಂಧಪಟ್ಟ ಕೃತಿ ಜೋಲಿಗೆಯಿಂದ ಹೋಲಿಗೆ ಪಂಪುಣ ಪಡಿಪೆರೆ
ಪಂಪ ಪ್ರಶಸ್ತಿ ಪಡೆಯಿನ ಕೈಯಾರ ಕಿಂಜನ್ನರೈ ತುಳು ರಂಗಭೂಮಿದ ಪುಗರ್ತ್ಯದ ಹಾಸ್ಯ ನಟೆ ಆನಂದ ಬೋಲಾರ್ ಜಗದ ಗೆಳತಿ ಪಮ್ಮಕ್ಕೆನ ಪೊರುಂಬಾಟ ಇತ್ಯಾದಿ ಪುಸ್ತಕಗಳನ್ನ ಬರೀತೀರಿ. ತುಳುಟು ಅಂಚನೆ ಕನ್ನಡ ಕವಿತೆ ಬರೆದು ಐನ ಯೂಟ್ಯೂಬ್ಲ ಆರು ಪಿದಾಯಿ ಪಾಡೊಂದುಲ್ಲೇರು. ಪಮ್ಮಕ್ಕೆನ ಪರ್ಮಾಟ ಪಂಪಣ ತುಳು ಕಾದಂಬರಿಗೆ ಪ್ರತಿಷ್ಠಿತ ಪಣಿಯಾಡಿ ಪ್ರಶಸ್ತಿ ಅಂಚನೆ ಬೇತೆ ಬೂಕ್ಲೆಗ್ಲ ಸಾರಾ ಅಬುಬಕ್ಕರ್ ಸಾಹಿತ್ಯ ಪ್ರಶಸ್ತಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪುಸ್ತಕ ಆರೆಗೆ ಪುಸ್ತಕದ ಬಹುಮಾನ ಸಂದದಂಡು. ನೆಹರು ಯುವ ಕೇಂದ್ರಡೆ ಆರು 1990ನೇ ಇಸವಿಡೆ ಆರು ಅಲ್ಪ ಒಂಜಿ ಉದ್ಯೋಗ ಇಡ್ತೇರಿ. ಐದೊಕ್ಕ ರಾಮಕೃಷ್ಣ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿಡ್ ಬೆಂತಿನ ಅನುಭವ ಉಂಡು. ಸಂದೇಶ ಪ್ರತಿಷ್ಠಾನಡ್ ಜಾನಪದ ಸಂಶೋಧಕಿ ಆದಲ ಬೆಂದದು ಜನಪದ ಕ್ಷೇತ್ರಡು ಕೆಲವಾತ ಸಂಗತಿಲೇನು ತಿರಿಯೊಂದುಲೇರು. ಮುಖ್ಯವಾದ ಬೇರೆ ನಮ್ಮ ಊರುದಾರಿ ಬೇರೆ ಹಳ್ಳಿಲುಗಲ್ಲು ಪಂಪಿನ ಸಮಾಜ ಸೇವಾ ಮಹಿಳಾ ತಂಡನ ಕಟ್ಟೊಂದು ತನರ್ದಾಯಿನ ಸಮಾಜ ಸೇವೆಯನ್ನು ಸಮಾಜಕ್ಕೂ ಕೊರೊಂದುಲ್ಲೇರು. ನಮ್ಮ ಮಾಜಿ ಶಾಸಕಿ ಶಕುಂತಲಾ ಶೆಟ್ಟರ್ನ ಕಿನ್ಯ ಮೆಗ್ದೆ ನಮ್ಮ ರೂಪಕ್ಕ ಆರನ ಕುಟುಂಬದ ಮಾತೆರ್ಲ ಮಮತಾ ಅಂದಲೇ ಪುಣೆ ಅವರಿಗೆ ವಲಯಾಧ್ಯಕ್ಷರು ಒಂಜಿ ಶಾಲದ ಗೌರವ ಕೊರ್ದು ಇಣಿತ ಈ ತೀರ್ಪುಗಾರರನ್ನ ಒಂಜಿ ಗೌರವ ಕೊರಡೊಂದು ಅರಣೆ ನೃತ್ಯ ಸಂಯೋಜಕರಾದ ನೃತ್ಯ ಬೋಧಕರಾದ ನೃತ್ಯ ಪ್ರದರ್ಶಕರಾದ ಕರಿನ ಡಿಸೆಂಬರ್ಡ್ ನಮ್ಮ ಬಜಪೇಡ್ ಮಲ್ತನಂಚಿನ ಒಂಜಿ ನೃತ್ಯ ಸ್ಪರ್ಧೆದ ನೃತ್ಯ ತರಬೇತುದಾರರಾದ ನಂಗೆ ಬಾರಿ ಸಹಕಾರ ಕೊರ್ನಾರು. ಸುಮಾರು ನೃತ್ಯ ಕಲೆಟ್ ಸುಮಾರು 18 ವರ್ಷದ ಅನುಭವ ಇತ್ತು ನಂಚಿನ ರಕ್ಷಿತ್ ಶೆಟ್ರು ಅತ್ಯುತ್ತಮ ನೃತ್ಯ ತರಬೇತಿ ಪ್ರಶಸ್ತಿನ ಪಡೆಯಿನಾರು. ಕನ್ನಡ ರಿಯಾಲಿಟಿ ಶೋ ಸ್ಪರ್ಧೆಗೆ ಪೂರಕ ತರಬೇತಿ ಕೊರ್ನಾರು. ಕಾರ್ಪೊರೇಟ್ ಇವೆಂಟೆಡ್ ಅಂಜನೆ ಮ್ಯೂಸಿಕಲ್ ವಿಡಿಯೋಡು ಪೂರ ಪಾಲ್ದೆತ್ತೊಂಡಾರು. ಬಾಲಿವುಡ್ ಅಂಜನೆ ಟಾಲಿವುಡ್ದ ಸಹಾಯಕ ನೃತ್ಯ ಸಂಯೋಜಕರಾದೆಲ್ಲ ಪಾಲ್ದೆತ್ತೊಂಡಾರು. ಇನಿ ನಮ್ಮ ಟಿವಿದ ಬಲೆ ಚಾತುರ್ಪತ್ವಜಾಲೆ ಪಂಪಣ ಆ ಒಂಜಿ ಸ್ಪರ್ಧೆಡ್ ಪ್ರದರ್ಶನ ಕೊರ್ನಂಚಿನ ಮೇರೆ ತರಬೇತಿ ಕೊರ್ನಂಚಿನ ನೃತ್ಯ ತಂಡ ಪ್ರಥಮ ಪ್ರಶಸ್ತಿ ಪಡೀತಂಡು. ಅಂಚನೆ ಕೆಲವಾತ್ ಬೆಸ್ಟ್ ಡ್ಯಾನ್ಸರ್ ಇನ್ಸ್ಟ್ರಕ್ಟರ್ ಪ್ರಶಸ್ತಿ ಪಡೆಯಿನಂಚಿನ ಶ್ರೀ ರಶೀಶ್ ಶೆಟ್ರ್ ಇಣಿತ ತೀರ್ಪುಗಾರರಾದ ನಮ್ಮೊಟ್ಟಿಗೊಳ್ಳೇರು. ಅಂಚನೆ ಮೂಜಿನೇ ತೀರ್ಪುಗಾರ್ತಿ ಕುಮಾರಿ ವರ್ಷಾ ಪಿ ಶೆಟ್ಟಿ ನಮ್ಮನೆ ಪೊಣ್ಣು ಮಗಲು ವರ್ಷಾ ಪಿ ಶೆಟ್ಟಿ ವೇದಿಕೆದ ಮಿತ್ತು ಬರೋಡು ವಿನಂತಿ ಮಲ್ತೊಣ್ವೆ. ನಮ್ಮ ಕೋಟೆಕಾರ ಗ್ರಾಮದ ಶ್ರೀಮತಿ ವಿದ್ಯಾ ಶೆಟ್ರೆ ಆರ್ನ ಸುಪುತ್ರಿ ಪರಿಗಣಿತ ನಿಟ್ಟ ವಿಶ್ವವಿದ್ಯಾಲಯದ ಸೆಂಟರ್ ಫಾರ್ ಸೈನ್ಸ್ ಎಜುಕೇಷನ್ ಅಂಡ್ ರಿಸರ್ಚ್ PhD ರಿಸರ್ಚ್ ಸ್ಕಾಲರ್ ಆದ ತರಬೇತಿ ಪಡೆಯೊಂದುಲ್ಲೇರು. ಭರತನಾಟ್ಯಡು ವಿದ್ವತ್ ಪರೀಕ್ಷೆಯನ್ನು ಯಶಸ್ವಿಯಾದ ಪೂರೈಸಿನಾರು. ಕರ್ನಾಟಕ ಶಾಸ್ತ್ರೀಯ ಸಂಗೀತಡು ಜೂನಿಯರ್ ಗ್ರೇಡ್ ಪರೀಕ್ಷೆಯನ್ನು ಪೂರೈಸಿನಾರು. ನೃತ್ಯ ಸಂಗೀತ ಇತ್ಯಾದಿ ಸಾಂಸ್ಕೃತಿಕ ಕಾರ್ಯಕ್ರಮಡು ಬಾಲಿ ಪ್ರದರ್ಶನ ಕೆಲವಾತು ಪ್ರದರ್ಶನ ಕೊರ್ನಾರು. ನಿಟ್ಟ ವಿಶ್ವವಿದ್ಯಾಲಯದ ಸೆಂಟರ್ ಫಾರ್ ಸೈನ್ಸ್ ಎಜುಕೇಷನ್ ಅಂಡ್ ರಿಸರ್ಚ್ ಕೇಂದ್ರದ ಮಾಜಿ ಸಂಘಟನಾ ಕಾರ್ಯದರ್ಶಿ ಆದಲ ಕರ್ತವ್ಯ ಮಲ್ತನಾರು. ನೃತ್ಯ ಗೋಷ್ಠಿ ಇತ್ಯಾದಿ ಸಾಂಸ್ಕೃತಿಕ ಸ್ಪರ್ಧೆದ ತೀರ್ಪುಗಾರರಾದ ಭಾಗವಹಿಸಿನಾರು. ಈವೆಂಟ್ ಹೋಸ್ಟ್ ಆದ ಕೆಲವಾತ್ ಕಾರ್ಯಕ್ರಮನು ನಿರ್ವಹಣೆ ಮಲ್ತನಂಚಿನ NCC ಕ್ಯಾಡೆಟ್ ಆದ ಕೆಲವು ರಾಜ್ಯ ಅಂತಾರಾಜ್ಯ ಕಾರ್ಯಕ್ರಮಡು ಭಾಗವಹಿಸಿನಂಚಿನ ಒಟ್ಟಾರೆಯಾದ ಬಹುಮುಖ ವ್ಯಕ್ತಿತ್ವದ ಪ್ರತಿಭೆ ನಮ್ಮ ವಲಯದ ಪೊಣ್ಣು ಶ್ರೀ ಕುಮಾರಿ ವರ್ಷಾ ಪಿ ಶೆಟ್ಟಿ ಆರ್ಲ ಇಣಿತ ತೀರ್ಪುಗಾರರಾದ ಪಾಲ್ದೆತ್ತು ನೇರೆಲ್ಲರು ಅವರಿಗೆಲ್ಲ ವಲಯಾಧ್ಯಕ್ಷರು ಶಾಲದ ಗೌರವ ಕೊರಡೊಂದು ವಿನಂತಿ ಮಲ್ತೊಂಡು. ಇತ್ತೆ ಇಣಿತ ನೃತ್ಯ ಸಂಭ್ರಮದ ಒಂಜಿ ಕಾರ್ಯಕ್ರಮ ಸಂಯೋಜಕಿ MC ಕುಮಾರಿ ಶ್ರೀನಿಧಿ ಶೆಟ್ಟಿ ಆರೆಲ್ಲ ನಿಖಿಲೆದುರು ಪರಿಚಯ ಮಲ್ಪ. ಶ್ರೀನಿಧಿ ಶೆಟ್ಟಿಲ್ಲ ಮಂತರ್ಮೆಗೆ ಬರೋಡೊಂದು ವಿನಂತಿ ಮಲ್ಪಣ್ವೆ. ಲಿಯೋ ಲಯನ್ ಶ್ರೀನಿಧಿ ಶೆಟ್ಟಿ
ಯುವ ನಾಯಕತ್ವ ಸಾಹಿತ್ಯ ರಂಗಭೂಮಿ ಅಂಚನೆ ಸಮಾಜ ಸೇವೆದ ಕ್ಷೇತ್ರಡು 6ನೇ ಆಯ್ನಂಚಿನ ವಿಶಿಷ್ಟ ಗುರುತನ್ನು ಮೂಡಿಸಾಯ್ನಂಚಿನ ಬಹುಮುಖ ಪ್ರತಿಭೆ ವಾಣಿಜ್ಯ ಬೊಕ್ಕ ಪತ್ರಿಕೋದ್ಯಮ ವಿದ್ಯಾಭ್ಯಾಸ ಪಡೆಯಿನ ಬೇರೆ ತನ್ನ ವೃತ್ತಿ ಬೊಕ್ಕ ಸಾಮಾಜಿಕ ಜೀವನಡು ಗಮನಾರ್ಹ ಸೇವೆ ಮಲ್ತನಾರು ಜಿಲ್ಲಾ ಲಿಯೋ ಅಧ್ಯಕ್ಷೆಯಾದ ಸೇವೆ ಮಲ್ತೊಂದುಲ್ಲೇರು ಸಾಹಿತ್ಯ ಕ್ಷೇತ್ರಡು ಅಪಾರ ಆಸಕ್ತಿ ಇತ್ತು ಬೇರೆ 150 ಹೆಚ್ಚ ತುಳು ಲೇಖನ ಅಂಚನೆ 500 ಹೆಚ್ಚ ಕನ್ನಡ ಲೇಖನ ಬರೆದು ಕೆಲವಾತ್ ಪತ್ರಿಕೆ ಬೊಕ್ಕ ಸಂಕಲನಗಳು ಪ್ರಕಟಣೆ ಆತಂಡು ಕೆಲವಾತ್ ನಾಟಕಗಳಿಗೆ ಕತೆ ಸಂಭಾಷಣೆ ಅಂಚನೆ ಚಿತ್ರಕಥೆ ರಚನೆ ಮಲ್ಪಡ ಮೂಲಕ ಸಾಹಿತ್ಯ ಬೊಕ್ಕ ರಂಗಭೂಮಿಗೆ ತನ್ನ ಅಮೂಲ್ಯ ಕೊಡುಗೆಯನ್ನು ಕೊಡ್ತೀರಿ. ಆರು ರಚನೆ ಮಲ್ತನಂಚಿನ ಶ್ರೀದೇವಿ ಮಹಾತ್ಮೆ ತುಳು ನಾಟಕ ಅಪಾರ ಮೆಚ್ಚುಗೆ ಗಳಿಸಾದ ರಾಷ್ಟ್ರೀಯ ನಾಟಕ ಶಾಲೆ ನವದೆಹಲಿ ಆಯೋಜನೆ ಮಲ್ತಿನ ಕಾರ್ಯಕ್ರಮಡು ಪ್ರದರ್ಶನ ಆಪಣಂಚಿನ ಗೌರವವನ್ನು ಪಡೆಯುತ್ತದೆ. ಯುವ ಜನತೆಗೆ ಸ್ಫೂರ್ತಿಯಾದ ಸೃಜನಶೀಲ ಲೇಖಕಿಯಾದ ಪ್ರತಿಭಾನ್ವಿತ ರಂಗ ಕಲಾವಿದೆ ಆದ ಇಪ್ಪುನಂಚಿನ ಸಮಾಜಮುಖಿ ವ್ಯಕ್ತಿತ್ವದ ಬಹುಮುಖ ಪ್ರತಿಭೆ ಕುಮಾರಿ ಶ್ರೀನಿಧಿ ಶೆಟ್ಟಿ ಇನಿತ ನಮ್ಮ MC ಮಾತಿರ್ಲ 3 ಜನ ತೀರ್ಪುಗಾರರೇನೆ ಅಂಚನೆ ಇನಿತ MC ಮಲ್ಲ ಒಂಜಿ ತಾಟಿದ ಹೊರಟು ಅಕ್ಲೇನೆ ಎದುಕೊಂಡು ಪಂಡದು ವಿನಂತಿ ಮಲ್ತುಂಡು. ಇತ್ತೆ ಈ ಉದ್ಘಾಟನಾ ಸಮಾರಂಭದ ಕಡೆ ತಾಂಗ ಧನ್ಯವಾದ ಸಮರ್ಪಣೆ ಪ್ರವೀಣ್ ರೈ ಎಲಿಯಾರ್ ವಲಯದ ಸಂಘಟನಾ ಕಾರ್ಯದರ್ಶಿ ವಂದನೆ ಧನ್ಯವಾದ ಸಮರ್ಪಣೆ ಬಲ್ಪಡೊಂದು ವಿನಂತಿ. ಬಂಟರ ಸಂಘ ಉಳ್ಳಾಲ ವಲಯ ನೆತ್ತ ಮುತಾಲಿಕೆಡು ನಡಪನಂಚಿನ ಬಂಟರ ನೃತ್ಯ ವೈಭವ ಈ ಕಾರ್ಯಕ್ರಮದ ಉದೀಪನ ಮಲ್ತದ ನಂಕ ಬಾರಿ ಪೊರ್ಲು ಉದೀಪನದ ಮದಿಪುನ ಕೊರನಂಚಿನ ಲಯನ್ ಚಂದ್ರ ಶೆಟ್ಟಿ ಮೇರೆಗೆ ಧನ್ಯವಾದನು ಸಮರ್ಪಣೆ ಮಲ್ತೊಂದುಲ್ಲೆ. ಅಂಚೆನೆ ಕುಡರ್ತಿ ನಮ್ಮ ಊರ್ದಾರೆ ಆರ್ಲ ಬಾರಿ ಎಡ್ಡೆ ಅಂಜಿ ಮದಿಪು ಕೊರ್ದು ನಮ್ಮ ಈ ಕಾರ್ಯಕ್ರಮ ಬಾರಿ ಪೊರ್ಲು ಆವಡು ಯಶಸ್ವಿ ಆವಡು ನಮ್ಮ ಜೋಕುಲು ದುಂಬ ಬರೋಡು ಬನ್ಪಿನೇನು ನಂಗೆ ಬಾರಿ ಎಡ್ಡೆ ರೀತಿಯ ತೆರಿಪಾರ್ದು ಕೊರನಂಚಿನ ರೂಪಕಲಾ ಎಸ್ ಆಳ್ವ ಮೇರೆಗಳ ವಲಯ ಸಮಿತಿಯ ಪರವಾದ ಧನ್ಯವಾದನು ಅರ್ಪಿಸೊಂದುಲ್ಲೆ. ಅಂಚೆನೆ ಕುಡರಿ ಎನ್ನ ಮಿತ್ರೆಲ್ಲ ಅಂದು ನಿಕ್ಲೆ ಮಾತರಿಗಳ ಚಿರ ಪರಿಚಿತಿ ದೇವಿಚರಣ್ ಶೆಟ್ರು ಅರೆಗಳ ನಮ್ಮ ವಲಯ ಸಮಿತಿಯ ಪರವಾದ ಧನ್ಯವಾದನು ಅರ್ಪಿಸೊಂದುಲ್ಲೆ. ಅಂಚನೆ ವಲಯದ ಅಧ್ಯಕ್ಷರಾಯಿನ ರವೀಂದ್ರ ರೈ ಕಲ್ಲಿಮಾರ್ ಮೇರೆಗಳ ಧನ್ಯವಾದನು ಅರ್ಪಿಸೊಂದುಲ್ಲೆ. ವಲಯದ ಮಾಜಿ ಅಧ್ಯಕ್ಷರಾಯಿನ ಚಂದ್ರ ಸಡ್ಡಿ ಅಂತ ಇವರಿಗೆಲ್ಲ ಧನ್ಯವಾದನು ಅರ್ಪಿಸೊಂದುಲ್ಲೆ. ಬೊಕ್ಕ 2 ಜನ ಮಾಜಿ ಅಧ್ಯಕ್ಷರಾಯಿನ ಸುರೇಶ್ ಶೆಟ್ಟಿ ಕಕ್ಕೆ ಮಜಲ್ ಅಂಚನೆ ಸುರೇಶ್ ಚೌಟ ಕಕ್ಕೆ ಮಜಲ್ ಅಂಚನೆ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಮೇರೆಗಳ ಮೆಕ್ಲೆಗಳ ಧನ್ಯವಾದನು ಅರ್ಪಣೆ ಮಲ್ತೊಂದುಲ್ಲೆ.